ಅಲಂಕಾರ ಮಾದರಿಗಳನ್ನ ಮಾತ್ರ ಯೂಟ್ಯೂಬ್ದ ಫ್ಯಾಮಿಲಿ ದಕ್ಕಲಿಗೆ ಸೊಲ್ಮೇಲೆ ಪನೊಂದು ಇನ್ನು ಈ ಆನ್ಲೈನ್ ಕಣ್ಣನೆ ಲೋಡೆಗೆ ಬೈದ ಪಂಡ ಕದ್ರಿ ಪಾರ್ಕ್ ಇಲ್ಲ ಕದ್ರಿ ಪಾರ್ಕ್ ಒಂಜಿ ಬೈಕ್ ಬೊಕ್ಕ ಕಾರ್ಸ್ದ ಶೋ ಒಂಜ ಒಂದುಂಡು ಸೊ ನೆಕ್ಸ್ಟ್ ಲೆವೆಲ್ ಉಂಟು ಕಾರ್ ಬೊಕ್ಕ ಬೈಕ್ ಪೂರ ಸೊ ಆಯ್ತಂಜಿ ಕಿಂಜ ವಿಡಿಯೋ ಮಾಡ್ತದ್ದು ಒನ್ ಆಫ್ ದ ಬೆಸ್ಟ್ ಕಲೆಕ್ಷನ್ ಸುಮಾರು ಉಂಡು ಬಟ್ ಏತ್ ಕೂಡ ಲಿಮಿಟೆಡ್ ಬೈದಿದೆ ಬೈಕ್ದ ಸೌಂಡ್ ಪೂರ ಕೇನೋ ಉಂಟು ಆಲ್ರೆಡಿ ಫುಲ್ ಆಲ್ಮೋಸ್ಟ್ ಪ್ರಿಪೇರ್ ಆತಂದು ಮಸ್ತ್ ಬೈದೇರು ಇದು ಇನಾಗ್ರೇಷನ್ಗೆ ವೇಟಿಂಗ್ ಒಂದುಂಡು ಸೊ ಸೂಪರ್ ಬೈಕ್ಸ್ ಉಂಟು ಸೂಪರ್ ಕಾರ್ಸ್ ಬೈಕ್ದ ಮಸ್ತ್ ಕಲೆಕ್ಷನ್ ಉಂಟು ಆಕ್ಚುಲಿ ಕಾರ್ಸ್ ಉಂಡು ಐತೊಟ್ಟಿಗೆ ಎಂಕಲ್ ನಮ್ಮಲ ಬೈಕ್ ಎಂಕಲ್ ಅದಿಲ್ಲ ಸೊ ಆರ್ಗನೈಸರ್ ಪಂಡೆ ಲೈಕ್ ಇಲ್ಲ ದೀಕ ನಮ್ಮ ಇಂಚನೆ ಬೈದಿನಾಗ್ಲು ಜಸ್ಟ್ ನಮಕ್ಲು ಒಂಜಿ ದಿವರೆಗೆ ಅವಕಾಶ ತಿಕ್ಕಂಡು ಸೊ ಬಲೆ ತೂ ಒಂದು ಬಲೆ ನಿಕ್ಕಿಲ್ಲ ಏತೇದು ಶೋಕದ ಕಾರ್ ಉಂಟು ಏತೇದು ಶೋಕದ ಬೈಕ್ಸ್ ಉಂಟು ಏತ್ ವರ್ತ್ದ ಬಂದು ಬೊಕ ಲಾಸ್ಟ್ ನಮ್ಮ ವಿಡಿಯೋ ಪಾಡುವ ತಮ್ನೇಲ್ ಆಡ್ So now we would like our MLA sir, Mr. Vedmas Kamat sir, to talk a few words about ಇವತ್ತಿನ ಕಾರ್ಯಕ್ರಮಕ್ಕೆ ಬಂದು ನಿಮ್ಮ ಎಕ್ಸ್ಪೀರಿಯನ್ಸ್ ಹೇಗಿತ್ತು ಸೌಂಡ್ ಕೇಳ್ತಾ ಇರಲಿ ಹಾರ್ಟ್ ಬೀಟ್ ರೇಸ್ ಆಗ್ತಾ ಇದೆ and I know MLA sir is very much interested into all these motorcycles, cars world. So ನಿಮ್ಮ ಎಕ್ಸ್ಪೀರಿಯನ್ಸ್ ಹೇಗಿತ್ತು ಇವತ್ತಿನ ಕಾರ್ಯಕ್ರಮಕ್ಕೆ ಜಾಯಿನ್ ಆಗಿ
ತೂಯರದ ಫ್ರೆಂಡ್ಸ್ ಏತ್ ಶೋಕುದ ಕಾರ್ಲು ಬೈಕ್ ಇಲ್ತ್ರ ಐಟ್ ಒಂಜಿ ಬೈಕ್ ಇಂಡಿಯೋಡು ಒಂಜಿ ಉಪ್ಪುಂಡು ಅಂಚಿನ ಮಸ್ತ್ ಎಕ್ಸ್ಪೆನ್ಸಿವ್ ಬೈಕ್ ಬೊಕ್ಕ ಕಾರ್ ಪೂರ ಶೋಟ್ ಇತ್ತನಿನಿ ಎಂಕ್ಲಂತೂ ಎಂಜಾಯ್ ಮಲ್ತ ಯಾನ್ ಎನ್ವೆನಿ ಕಲೆಗ್ಲ ತೂದು ಖುಷಿ ಆಂಡಿಂದು. ಸೊ ಈ ವಿಡಿಯೋನ ಇಡೆಗೆ ಮುಗಿತಂದುಲ್ಲ ಎಲ್ಲೆ ಬೊಕೊಂಜಿ ಹೊಸ ವಿಡಿಯೋದೊಟ್ಟಿಗೂ ಬೊಕ್ಕ ನಿಗಲೆನ್ ತಿಕ್ಕುವೆ ಅದ ಮುಟ ಮಾತು ರೆಗ್ಯುಲರ್. ಟೇಕ್ ಕೇರ್, ಬಾಯ್ ಬಾಯ್.